Belaya. Bale, irulala idu. Patirga bale bale. Balappa bale patirga irularu. Yerleji. Irlejara. ಇದು ಫಸ್ಟ್ ಟೈಮ್ ಅಂತ ಲೈವ್ ಮಾಡ್ತೀನಿ ಅಂಚ ಈಗ ಬರ್ಪೇರ ಏರು ಪೂರ ಬರ್ಪೇರಿಂದೆ ಕೂ ಓಲುಲ್ಲರು ಬಲೆ ಬಲೆ ರಪರಪ ಮೆಸ್ಸಿ ಮಲ್ಪ್ಲೆ ಪಾತಿರ್ಗ ಮಂಡ್ಯದ ಅದಕ್ಕೆ ಎಲ್ಲ ಬರೋದಿದ್ದರಿಂದ ಬರುವೇರು ನಮ್ಮ ಫಸ್ಟ್ ಟೈಮ್ ಮತ್ತೆ ಲೈವ್ ಮಲ್ಪನು ನಾವು ಕ್ಯಾಂಪುರ ಗೊತ್ತಿಪ್ಪು ಜೊತೆಗೆ ಬಲೆ ಏರುಲ್ಲರು ಲೈವ್ಡು नेटवर्क क्लिप नहीं क्लिप भले पातेर्गा मेसे मन प्ले भले भले मेसे मन प्ले पातेर्गा हाँ भले पातेर्गा ऐडुर दाई इप्नु हाय गुड मार्निंग भले कमेंट पाडले ಏರುಲಾರು ಹೈಡ್ರೆಡ್ ಏರುಲಾರು भले भले पातेर्गा मेसे मन प्ले मेसेज प्लीज पातेर्ले मेसे मन प्ले ಏರುಲ್ಲ ರೈಡಿಡು ಎಲ್ ಜನ ಉಲ್ಲ ರೈಡಿಡು ಭಲೆ ಭಲೆ ಪಾತೆರ್ಗಾ ले प्ले ಇರೋರ ಖೂ ಭಲೆ ಭಲೆ ಮೆಸೆ ಮಲ್ ಪ್ಲೆ ಮೆಸೇಜ್ ಆ ಒರ್ಮು ಜನ ಬತ್ತೇರ್ ಭಲೆ ಮೆಸೇಜ್ ಮಲ್ ಪ್ಲೆ ಪಾತೆರ್ಗಾ ಮೆಸೆ ಮಲ್ ಪ್ಲೆ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ ಭಲೆ ಕಮೆಂಟ್ ಪಾಡ್ಲೆ ಏರುಲಾರು ಒರ್ಮು ಜನ ಉಲ್ಲೆ ಐಡಿಡು ಏಳು ಜನ ಇರು 2 ಜನ ಲೆಸ್ ಇರು ಪಾತಿರ್ಲಿ ಮೆಸೇಜ್ ಪಾಡ್ಲಿ ಮೆಸೇಜ್ ಪಾಡೊಂದಿಜ್ಜರಾಗ್ಲು ಲೈಡು ಬರ್ಪೇರು ಮೆಸೇಜ್ ಪಾಡೊಂದಿಜ್ಜೆರು ಬೆಲೆ ಬೆಲೆ ಏರುಲ್ಲರು 7 ಜನ ಉಲ್ಲರು ಪಾತಿರ್ಲಿ ಮೆಸೇಜ್ ಪಾಡ್ಲಿ ಅಯ್ಯೋ ಊರಿಲ್ಲ ಮೆಸೇಜ್ ಪಾಡೊಂದಿಜ್ಜೆರು ಎಂಚುಂಡು ನಿಕ್ನೂರು ಬರ್ಸ ತುಳು ಬರ್ಪು ಜಂದಿ ಆಗ್ಲು ಮೆಸೇಜ್ ಪಾಡೊಂದಿಜ್ಜೆರು ಹಲೋ ಯಾರಿದ್ದೀರಿ ಕಮೆಂಟ್ ಮಾಡಿ ಬನ್ನಿ ಅಪ್ಪ ಬನ್ನಿ ಬೇಗ ಬೇಗ ಮೆಸೇಜ್ ಹಾಕಿ 7 ಜನ ಐಡಿಡುಲ್ಲರತ್ತ ಬಲೆ ಬಲೆ ಮೆಸೇಜ್ ಪಾಡ್ಲೆ ಮೆಸೇಜ್ చాండల పరియారా ఇంకలే పనికేను చాలా పర్తు జరంది ఆ 2 జನ ಚಾ ಪರ್ತು ಜರಂದಿ ಚಾ ಪರಿಯಾರಂದಿ ಏನು ಸುದ್ದಿಲ್ಲ ಮೆಸೇಜ್ ಅಂತ ನಿಂತಿರು ಬಸ್ಸ ಕಮ್ಮಿ ಅಂಡ ನಿಕ್ಲು ನೋಡು ಹೂ
ಪಾತಿರ್ಲಿಯ ಮೆಸೇಜ್ ಮಲ್ಪ್ಲಿ ಮೆಸೇಜಿನ ಮಂದು ಪೂಜೆರು ಲೈಕ್ ಲೋ ಪೂಜೆರ ಅಂದು ಅವಳಿಗೆಲ್ಲ ಪೇಸ್ ತೋಜಿನೊಂದು ಕೋಡಿ ಅಪ್ಪನ ಮಾರ್ರೆ ಮೆಸೇಜ್ ಮಲ್ತಂಡ ಖಂಡಿತ ಪೇಸ್ ತೋಜುಜಿ ಮೆಸೇಜ್ ಮಲ್ತಾರನ ಅವು ಒಂಜಿ ಪನ್ನಡ ಬಾಕೆಲ್ಲ ಗೊತ್ತಿ ಪೂಜತ ತುಂಬ ಜನ ಬರ್ತೀರಿ ಪೋಯಿರು ಪಾತಿರ್ಲಿ ಮೆಸೇಜ್ ಮಲ್ಪಲಿ ಹಾಯ್ ಎಂಚಲ್ಲಾರು ಕಮೆಂಟ್ ಮಲ್ಪ್ಲೆ. ಕಮೆಂಟ್ ಮಾಡಿ ಮಾತಾಡಿ. ಹೇಗಿದ್ದೀರಾ? ಹಾಯ್ ಮಾಡಿ. ಪಾತಿರ್ಲಿ ಮೆಸೇಜ್ ಮಲ್ಪಲಿ ಮೆಸೇಜ್ ಅಂಚನೆ ಲೈಕ್ ಕೊರ್ಪ ಮರಪೋಚಿ ಪಾತಿರ್ಗ ಬಲೆ ಪಾತಿರ್ಗ ಮೆಸೇಜ್ ಮಾಡ್ಲಿ ಈಗಲೇ ಮೆಸೇಜ್ ಬರೊಂದಿಜ್ಜಿ ಚಾ ಪರಿಯಾರ ದಾದ ತಿಂಡಿ ಕೂ ಪಂಡಲ ಕೊಂದಿಜ್ಜಿರು ಪಾತಿರ್ಗ ಮೆಸೇಜ್ ಬಾಡ್ಲಿ ಪಾತಿರ್ಗ ಲೈಕ್ ಕೊರ್ಪ ಮರಪೋಚಿ ಮೆಸೇಜ್ ಮಲ್ಪಲಿ ಪಾತಿರ್ಗ ಮೆಸೇಜ್ ಬಾಡ್ಲಿ ಪ್ಲೀಸ್ ಮೆಸೇಜ್ ಬಾಡ್ಲಿ ಅಂಚಿನ ಲೈಕ್ ಕೊರ್ಲಿ ಅಕ್ಲ ಲಿಫ್ಟ್ ಆಯ್ರಿ ಲೈಕ್ ಕೊರ್ಲಿ ಏರುಲ್ಲಾರು ಕಮೆಂಟ್ ಮಾಡ್ಲೆ. ಮೆಸೇಜ್ ಮಾಡೋದಿಜ್ಜಿರತ್ತೆ ಮಾರ್ರೆ ಮೆಸೇಜ್ ಬಾಡ್ಲಿ ಪ್ಲೀಸ್ ಮೆಸೇಜ್ ಬಾಡ್ಲಿ ಲೆಫ್ಟ್ ಟೈರ್ ಕೂಡ ಮೆಸೇಜ್ ಬಾಡ್ಲಿ. ಯಾರಿದ್ದೀರಾ ಇಡಲ್ಲಿ ಕಮೆಂಟ್ ಮಾಡಿ ಮಾತಾಡಿ. ಪಾತಿರ್ಲಿ ಒರಿ ಬತ್ತಾರತ ಮೆಸೇಜ್ ಬಾಡ್ಲಿ ಸಾಕಂಡು ಹಾಯ್ ಪಾತಿರ್ಲೆ ಕಮೆಂಟ್ ಮಾಡ್ಲೆ. ಮೂಜಿ ಜನ ಉಳ್ಳಾರು ಪಾತಿರ್ಲೆ ಕಮೆಂಟ್ ಮಾಡ್ಲೆ. ಪಾತಿರ್ಲಿ ಚಪ್ಪಲ್ ಮೆಸೇಜ್ ಬರೋದಿಜ್ಜದ
ಮೆಸೇಜ್ ಬರ ಅಂತ. పాతేర్లే ఎవరు పూర హైడ్ ఉల్లారు 3 జನ ఉల్లేరు 2 ಜನ ఉల్లేరు ಕಮೆಂಟ್ ಪಾಡ್ಲೆ. ಅನುರಾಧ ಪೂಜಾರಿ ಹಾಯ್ ಹಾಯ್, ಗುಡ್ ಮಾರ್ನಿಂಗ್. ಚಾ ಬರಿಯಾರೆ ದಾದ ತಿಂಡಿ ಅನುರಾಧಕ್ಕ. ಅನುರಾಧಕ್ಕ ಗುಡ್ ಮಾರ್ನಿಂಗ್. ಇಲ್ಲ ಕಾರ್ಲಾಡಿ ಅನುರಾಧಕ್ಕ, ಕಾರ್ಲಾಡು ಏರ್ನ ಇಲ್ಲ. ಹಾ ಗುಡ್ ಮಾರ್ನಿಂಗ್. ಚಾ ಬರಿಯಾರೆ ದಾದಾ ತಿಂಡಿ. ಹಾ ಉಡುಪಿ ಬರ್ಸಂಡೆ ಇಂಚಿಲ ಬರ್ಸ ಜೋರು. ಬರ್ಸ ಇಜ್ಜೆ ಅವಲಿ ಮಾರ ಇಂಚಿ ಬರ್ಸ ಜೋರುಂಡು. ದಾದಾ ತಿಂಡಿ ಈರು ವರ್ಕ್ ಮನ್ಪವರೆಗೆ. ಹಾ ವರ್ಕ್ ಮಲ್ಪ ಇನ್ನು ಮಾತ್ರ ರಜೆ. ಹಾಯ್ ಅನುರಾಧಕ್ಕ. ಚಾ ಬರಿಯಾರೆ ದೋಸೆನೆ ನೀರು ದೋಸೆನೆ. ಇದು ಚಾನಲ್ ಉಂಡಕ್ಕ. ಏರಿ ಯಾನ್ ಗಾರೆದ ಬೇಲೆ ಇತ್ತೆ ರಜೆ ಬರ್ಸತ್ತೆ ಅಂಚ. ಚಾನಲ್ ಉಂಡಕ್ಕ ಇರ್ನ ಹಾ ಪನಂದುಲ್ಲೇರು ಅನುರಾಧಕ್ಕ. ಇಜ್ಜಿ ಪನಂದುಲ್ಲೇರು ಬರ್ಸ ಇಜ್ಜಿಗೆ ಅಂಚಿ ದೊಂಬುಗೆ ಇಂಚು ಬರ್ಸಿ ಬಲ್ಪುರ್ದೋಕನಿ ಬರ್ಸನಿ ನೈಟ್ಲ ಬರ್ಸನಿ. ಆಟಿ ಅಮ್ಮಸ ಗಮ್ಮತ್ತೆ ಕೋಡೆ. ಚಾನೆಲ್ ಇಜ್ಜಿಗೆ ಯಾರನ್ನ ಇಜ್ಜಿ ಮೂರು ಜನ ಐಡುಳ್ಳರು ಬರೇ ಪಾತಿಯರ್ಗ ಮೆಸೇಜ್ ಬಡ್ಲಿ ಲೈಕ್ ಕೊರ್ ಜನ ಅಂಚನೆ ಲೈಕ್ ಕೊರ್ಲವೇ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ. ಗಮ್ಮತ್ ಬರ್ಸ ಜೋರುಗೆ ಕೋಡೆಗೆ ನಿಜೆ ಬರ್ಸ ಕೋಡೆತ್ತಂಡ ಗಮ್ಮತ್ ವರ್ಷ ಇಂಚು ಕೋಡೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಕೋರಿತ್ತಂಡೆ ಅನುರಾಧಕ್ಕ.
ಆಟ ದೋಸೆ ಕೋರಿಂಡೆ ಇಜ್ಜಿ ಒಂದೊಂದಿಲ್ಲೇರು ಇಜ್ಜಿ 3 ಜನ ಐಡುಳ್ಳಾರು ಪಾತಿರ್ಲಿ ಮೆಸೇಜ್ ಬರಲಿ ಮೆಸೇಜ್ ಮೆಂಬರ್ ವ್ಯೂಸ್ ಹಾಯ್ ಗುಡ್ ಮಾರ್ನಿಂಗ್ ಹಾಯ್ ಮೆಂಬರ್ ವ್ಯೂಸ್ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲಾರು ಚಾಪರ್ಯಾರ ದಾದಾ ತಿಂಡಿ ಬರ್ಸುಂಡೆ ಲೈಕ್ ಮಲ್ಪ್ಲೆ ಮೆಂಬರ್ ವ್ಯೂಸು 4 ಲೈಕ್ ಬತ್ತಂಡು ಚಾಂಡೆ ದಾದಾ ತಿಂಡಿ ಮೆಂಬರ್ ವ್ಯೂಸ್ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಮೆಂಬರ್ ವ್ಯೂಸ್ ಥ್ಯಾಂಕ್ ಯು ಬರ್ಸ ಜೋರುಂಡೆ ಮೆಂಬರ್ ವ್ಯೂಸ್ ತಿಂಡಿ ಇಡ್ಲಿ ಸೂಪರ್ ತಿಂಡಿ ಕೋರಿತ್ತಂಡೆ ಇಡ್ಲಿಗೆ ಇಜ್ಜಿ ಇನ್ನಿ ಕಮ್ಮಿ ಬರ್ಸ ಅಂದೆ ಇಂಚು ಕಮ್ಮಿ ನೀರ ಕಡಿಮೆ ಕೊಡೆದ ಲೆಕ್ಕ ಬರೋಂದೆ ಇಜ್ಜಿ ಅಂಡ ಬತ್ತು ಬುಡ್ಪುಡು ಕೋರಿಜ್ಜಪ್ಪನೆ ದಾದೆ ಕೋರಿಜ್ಜಿ ಕೋರಿ ತಿನ್ಪುಜಾರ ಎಂಕ್ಲೆ ಪೂರ ಕೋರಿ ಗಮ್ಮತ್ ಕೋರಿ ಕೋಡೆ ಕೋರಿಲ ಪುಂಡಿಲ ಆಟೆ ಅಮಾಸೆದ ಚಾನಲ್ ಉಂಡಕ್ಕ ಅದಕ್ಕತ್ತು ನನ್ನೆ ಇನ್ನು ಜೋಕ್ಲೆ ರಜೆ ಕೊಡ್ತಾರೆ ಏನಿಲ್ಲ ಕೋಡೆ ರಜೆ ಇತ್ತು ನಂದಿಂಚಿ ಏನಿಲ್ಲ ರಜೆನಾ ರಜೆ ಕೊರಂಡ ಬರ್ಸಗಳ ರಜೆನೆ ರಜೆ ಕೊರ್ಜಿ 2 ಬರ್ಸಲ ಬರೋಂದು ಇಪ್ಪುಂಡು ಇಂಚಿ ರಜೆ ಇಜ್ಜಿ ಶಾಲೆಗೆ ಇಂಚಿ ರಜೆ ಇಜ್ಜ ಅಂದು ಕೋಡೆ ರಜೆ ಇತ್ತುಂಡು ಇಜ್ಜಿ ಜೋಕ್ಲು ಪೋತಿರು ಶಾಲೆಗೆ ಕೋರಿ ತಿನ್ಪ ಅಂಡ ಕಾಂಡೆ ಹತ್ತು ಬೇಗ ತಿನ್ನರ ಆಪುಜಿ ಅಂಜನ ಕೋರಿ ಉಂಡು ಇತ್ತೆ ತಿಂತಿಜಾರಿ ರಾತೆ ಕೋರಿ ತಿನ್ಪಾರೀರ ಪಂಡ ಎಂಕ್ಲೆಲ್ಲ ಉಂಡ ಕೋರಿ ಎಂಕ್ಲ ಬರೋಡೆ ಕೋರಿಗತ್ತಿ ತಿನ್ನಾರ ಲೈಕ್ ಕೊರ್ಲೆ ಮೆಂಬರ್ ಸವೆ ಎಂಜಿ ಕೊಡ್ತೆ ಥ್ಯಾಂಕ್ ಯು ಮೆಂಬರ್ ಯೂಸ್ ಥ್ಯಾಂಕ್ಸ್ ಅವೇ ಇದು ಚಾನಲ್ ಉಂಡೆ ಇಜ್ಜಿಗನ ತೋಜನಿಕ್ ಓಕೆ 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 ತುಯ್ಜ್ ಮೆಸೇಜ್ ಯಾನ್ ಫಸ್ಟ್ ಲೈವ್ಗೆ ಬರ್ತೀನ ಅಂದೆ ಬೇತೇನ ಲೈವ್ಗೆ ಬೋತುಜಾರೇರು ಎಂಕುಲ್ಲ ಫಸ್ಟ್ ಟೈಮ್ ಲೈವ್ ಮಲ್ತನ ಕೊಡಂಚೂರು ಮಲ್ತಿತ್ತ ನೈಟ್ ಅವು ಬರ್ಸ ಜೋರದ್ ನೆಟ್ವರ್ಕ್ ಇತ್ತುಜಿ ಕಾಯ್ಜಿ ಅಂಚೆ నేను ಟ್ರೈ ಮಲ್ತನ ಪುಣ್ಣ ತುಕ್ಕ ಅಂದು ಈರ್ನ ಲೈವ್ ಫಸ್ಟ್ ಬರ್ತೀನ ಅದು ಲೈವ್ ಮಲ್ದುಜಿ ಇನಿ ಕೋಡೆ ಸ್ಟಾರ್ಟ್ ಮುರಾಣಿಯರ ಮಲ್ತಿತ್ತು ಅವು ಅಂದಿತ್ತು ಸರಿಗಾಡು ಗೊತ್ತಿತ್ತುಜಿ ಅಂಚೆ ಕೋಡೆ ಅಂಡ್ ಬೊಕ್ಕ ನೆಟ್ವರ್ಕ್ ತಿಕ್ಕಿಜ್ಜಿ ಬೊಕ್ಕ ಆಯ್ಜಿ ಬರ್ಸ ಹೊತ್ತನ ಫುಲ್ ನೆಟ್ವರ್ಕ್ ಇಜ್ಜಿ ಆಪುಂಡು ಮಲ್ಪುಲೆ ಲೈವ್ ಎಡ್ಡೆ ಆವಡು ಥ್ಯಾಂಕ್ ಯು ಮೆಂಬರ್ ಯೂಸ್ ಏನ ಆಶೀರ್ವಾದ ಈಗ ಪೂರ ಆಶೀರ್ವಾದ ಎತ್ತನ ಮಲ್ಪಲಿ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಮುಜಿ ಜನ ಒಲ್ಲೇರು ಎರುಲ್ಲರು ಪಾತೇರ್ಲೆ ಯಾರಿದ್ದೀರಾ ಮಾತಾಡಿ ಕಮೆಂಟ್ ಮಾಡಿ ಅಂಕಲ್ ಊರು ಕಾರ್ಕಳೆ ಮೆಂಬರ್ ಯೂಸು ಈರ್ನ ಊರು ಅಲ್ಲೋ ಅಂಕಲ್ನ ಕಾರ್ಲ ಮೂರು ಜನ ರೈಡ್ ಡುಲ್ಲೇರು ಬಲ್ಲಿ ಪಾತಿರ್ಗ
ಹಾಯ್ ಸುಗುಣ ಕೃಷ್ಣ ವಿಲಾಕ್ಸ್. ಎಂಚಲರಕ್ಕ ಬಾಲೆ ಪ್ರಧಾನ ಬಲು ಕಾರ್ಕಳ తెల్లారు ఇంకలా తెల్లారు మెంబర్ యూసు ఈర్నా నా బెలువాయి దరేగుడ్డే దరేగుడ్డే ముందు జరుగుడ్డే బెలువాయి పాలెంచెల్లలో ఓకే ఓకే చాపరేరే దాద తిండి అండి చేపర దాంಡ್ సుకున ఇర్నాండి దాదా తిండి బాలెంచొల్లలో బర్సండి ఎంచి ఇర్నా వీడియో సూపర్ ఆపుండు. ಓಕೆ ಬಾಯ್ ಪೋಪ್ನಾರವ ಮೆಂಬರ್ ವೀಸು ಬೇಲೆಂಡೆ ಓಕೆ ಥ್ಯಾಂಕ್ಸ್ ತೋರ್ತು ಬತ್ತಿನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ಅವೇ ಬಾಯ್ ಹಾಯ್ సూపర్ ఈర్ బాలే ఈర్నా హస్బెండ్ ఎంచవలేరు సూపర్ ఉల్లేరు సూపర్ ఉల్లేరు బాలే హుషారులే నాకు థ్యాంక్స్ పనందులేరు మెంబర్ వయసు ఓకే ఓకే ನನವರ ಪಾತಿರ್ಲೆ ಮೆಂಬರ್ ವಯಸ್ಸು ಪುರ್ಸೋ ತಿಪ್ಪನಾಗ ವಿಡಿಯೋ ಪೂರ ತೊಗೊಂದಿಪ್ಲೆ ಅಂಚಿನ ಸಪೋರ್ಟ್ ಮಲ್ತಂದಿಪ್ಲೆ ಬರ್ಸೊಂಡೆ ಅಂಚಿ ಕುಡ್ಲದಂಚಿ ಸುಗ್ನಾಕನವ್ರು ಬರ್ಸಂಡೆ ದೂರ ಬಾಯರು ಸುಗ್ನಾಕ ಇರ್ಲ ಲೈವ್ ಮಲ್ಪ್ಲೆ ಪರಿಚಯ ಇಲ್ಲ ಲೈವ್ ಅಂದ ಬೇರೆ ಮೂಜನೆ ರೈಡ್ ಇರ್ಲೆ ಬಲೆ ಬಲೆ ಪಾತಿರ್ಗ ಸುಗ್ನಾ ಕೊಂಚ ಲೈಕ್ ಕೊರ್ಲೇವೆ ಲೈಕ್ ನಾಲ್ ಬೈತಂಡು ಮೂಜ್ ಜನ ರೈಡ್ ಇರ್ಲಿರು ಬಲೆ ಬಲೆ ಪಾತಿರ್ಗ ರಪ ರಪ ಮೆಸೇಜ್ ಮಲ್ಪಿ ಬೊಕ್ಕ ಜಾಸ್ತಿ ಬರ್ಸಾತ ನೆಟ್ವರ್ಕ್ ದಿಕ್ಕುಜಿ ಮೂಜ್ ಜನ ಬರ್ಸಾತ ಬರ್ಸಾತ ನೆಟ್ವರ್ಕ್ ಇಕ್ಕುಜಿಯಾ ನೆಟ್ವರ್ಕ್ ಅದ ಕಮ್ಮ ಇಂಗ್ಲ ಜಾಲ್ಡೆ ಬಾಂಡಾವ್ ಉಂಡಿ ಟ್ರೈ ಮಲ್ಪ ಲೈವ್ ಮಲ್ಪಲೆ ಸುಗ್ನಕ್ಕ ಇರ್ಲ ದಾದ ತಿಂಡಿ ಕಾಂಡೆ ತಿಂಡಿ ದಾದ ಸುಗ್ನಕ್ಕ ಇರಗು ಕೋರಿತ್ತಂಡೆ ಆಟೆ ಮಸತ್ತೆ ಕೋಡೆ ಮಲ್ಲ ಕೋರಿ ಮಲ್ಲ ಬಂಡೆ ಐತ್ರ ಅಡ್ಡಗಿಲತ್ತ ಕೋರಿ ಬಲೆ ಬಲೆ ಪಾತಿರ್ಗ 4 ಜನ ರೈಡ್ ಇಡ್ ಬಲೆ ಬಲೆ ಪಾತಿರ್ಗ ಬಲೆ ಬಲೆ ಪಾತಿರ್ಗ 3 ಜನ ಅక్కడ ಬರ್ಸ ಬರ್ಪುನ ಅಂದು ಇಚ್ಚಿನ ಬರ್ಸ ಅನುರಾಧಕ್ಕೆ ಇಜ್ಜೇರ ಅಂದು ಪೋಯರ ಅಂದು ದೂರ ಪೋಯರ ಉನಾಸು ಪೋಯರ ಅಂದು ಟಿಫಿನ್ ಪೋಯರ ದೂರ ಪೋಯರ ಬಲೆ ಪಾತಿರ್ಗ 3 ಜನ ಐಡ್ ಇಡ್ಲರು ಬಲೆ ಬಲೆ ಮೆಸೇಜ್ ಮಲ್ಪ್ಲೆ ಮೆಸೇಜ್ ಕೂ ಬಲೆ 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 ಒಂಜೆ ಜನ ಇಪ್ಪ ಐಡ್ ಬಲೆ ಪಾತಿರ್ಗ ಮೆಸೇಜ್ ಮಾಡ್ಲಿ ಎಂಚುಂಡು ನಿಕ್ಲ ನೋಡು ಬಸ್ ಹಾಕೊಂಡು ಮಸ್ತ್ ಮೋಡ ಅಣ್ಣ ಕೂಡ ಎಂಚೆ ಬನ್ನಿ ಬ್ಲೂ ಕೊಟ್ಟು ಎಂಚೆ ಪೂಜೆ ఈర్నా లాగ్ ఎడ్డే ఆపుండు హస్బెండ్ సపోర్ట్ ఉల్లేరు ಅನ್ನ ಏಪೊಗಲ ಇಂಚನೆ ಸಪೋರ್ಟ್ ಮಲ್ಪಿ ಅಕ್ಕಾಗು ಯಾನು ವಿದ್ಯೆ ನಾನ್ ವೆಜ್ ತಿನ್ಪುಜಿ ಇರು ವೆಜ್ಜಾ ನಾನ್ ವೆಜ್ ತಿನ್ಪುಜಾರಾ ಓ
ದುಂಬುರ್ದೆ ನಾನ್ ವೆಜ್ ತಿನ್ಪುಜಾರ ಇರು ವೆಜ್ಜೇನಾ ಏ ಬಾಳೆ ತಿನ್ಪೂಜೆ ನಾನು ಪುರ ಅರ್ಪಿತ ಅರ್ಪಿತ ಮೆಸೇಜ್ ಮೇಲೆ ಪ್ಲೇಯರ್ ರೈಟ್ ಇಡು ಇರ್ನಪ್ಪದಾರ ಅರ್ಪಿತತೆ ಸಾರಿ ಸುಗ್ಗುನ ಪನ ಮಿತ್ತಂಗ್ಲ ಅವು ಏರ್ನಲ್ಲ ಆಗ ಪಾಡ್ದು ನಪ್ಪದಾರು ಪಾತಿರ್ಲಿ ಐಡುಳ್ಳರು ಪಾತಿರ್ಲಿ ಬಾಯ್ ಅವೇ ಅವೇ ಅರ್ಪಿತಕ್ಕ ಬಾಯ್ ಇದುವರ್ತು ಬತ್ತನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಅವೇ ಪಾತಿರ್ಲಿ ಏರುಲ್ಲ ರೈಡಿಡು ವೆಲ್ಕಮ್ ಪನಂದುಲ್ಲೇರ್ ಅರ್ಪಿತಕ್ಕ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಇಟ್ ಬರ್ತು ಲೈವ್ ಜಾಯಿನ್ ಆಯ್ನಾಯ್ಕ್ ಏನಾರ ಲೈವ್ ಇತ್ತಂಡ ಪನ್ಲೆ ಬೆಲೆ ಬೆಲೆ ಪಾತಿರ್ಗ ಏರುಲ್ಲ ರೈಡಿಡು ಜೈ ಜೈ ಅರ್ಪಿತಕ್ಕ ಜೈ ರೈನ ಮಂಡಲಕ್ಕೆ ಮೆಸೇಜ್ ಮೇಲೆ ಪ್ಲೇಯರ್ ರೈಡಿಡು ಅವ್ರು ಇಲ್ಲಿರ ರೈಡಿಡು ಏರು ಗೊತ್ತಾ ಒಂದಿದ್ದು ಬೇರೆ ಐಡಿಡ್ಲಾರ ಮೆಸೇಜ್ ಮೇಲೆ ಮೆಸೇಜ್ ಮಾಡಿ ಮಾತಾಡಿ ಬೇಗ ಮಾತಾಡಿ ಹಲೋ ಪಾತೇರ್ಲೆ ಏರುಲ್ಲಾರು ಕಮೆಂಟ್ ಪಾಡ್ಲೆ 2 ಜನ ಉಲ್ಲೇರು ಐಡಿಡುಲ್ಲೇರು ಏರು ಪಾತೇರ್ಲೆ ಪಟ ಮೆಸೇಜ್ ಮೇಲೆ ಪ್ಲೇ ಏರುಲ್ಲ ರೈಡಿಡು ಮೆಸೇಜ್ ಮೇಲೆ ಪ್ಲೇ ಪಾತಿರ್ಗ ಬಲೆ ಐಡಿಡು ಬರ್ಲಿ ಬಲೆ ಪಾತಿರ್ಗ ಏರುಲ್ಲ ರೈಡು 2 ಜನ ಉಲ್ಲಾರತ್ತೆ ಐಡಿಡು ಬಲೆ ಪಾತಿರ್ಗ ಪಾತೇರ್ಲೆ ಏರುಲ್ಲಾರು 2 ಜನ ಉಲ್ಲೇರು ಐಡಿಡುಲ್ಲೇರು ಪಾತೇರ್ಲೆ ಕಮೆಂಟ್ ಮಾಡ್ಲೆ ಏರುಲ್ಲಾರು ಹಾಯ್ ಪಾತೇರ್ಲೆ ಏರುಲ್ಲಾರು
ಮೂರು ಜನ ರೈಡ್ ಇಡು ಬಲೆ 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 ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆಂಗ್ಲೆಗ್ ಬಲೆ ಬಲೆ ಪಾತಿಯರ್ಗ ನಿಕ್ಲ ಪರಿಚಯ ಇಲ್ಲ ಕಬ್ಬು ಬಲೆ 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 ಪಾತಿಯರ್ಗ ಓ ಬಲೆ ಬಲೆ ಏರುಲ್ಲರು ಅಣ್ಣನಕ್ಲುಲ್ಲರ ಅಕ್ಕನಕ್ಲುಲ್ಲರ ಬಲೆ ಬಲೆ ಪಾತಿಯರ್ಗ போயிரு பூரா போயிரு ரைடு எடுத்து ಮೆಸೇಜ್ ಮಲ್ಪ್ಲೆ ಐಡು ಬರ್ಪರತೆ ಪಾತಿರ್ಲೆ ಪಾತಿರ್ಲೆ ಯಾರುಲ್ಲಾರು ಪಾತಿರಿ ಪಾತಿರಿ ಏರುಲ್ಲಾರು ಬಲೆ ಬಲೆ ಚಾಪಾರ್ಯಾರೆ ದಾದ ತಿಂಡಿ ಬರ್ಸೊಂಡ ನಿಕ್ಲೋಡು ಇಂಕ್ಲೊಂಚ ಮಸ್ತ್ ಬರ್ಸ ಏರುಲ್ಲ ರೈಡ್ ಬಲೆ ಒರಿಯುಲ್ಲ ರೈಡ್ ಪಾತಿರ್ಗ ಹೊರ ಬರ್ಪೇರು ಪೋಪೆ ರೈಡ್ ಏರುಂದಿ ಗೊತ್ತಾವ ನಿಜ್ಜಿ ಗೊತ್ತಾಪ ನಿಮ್ಗೆ ಬನ್ನಿ ಅಪ್ಪ ಯಾರಿದ್ದೀರಾ ಬಲೆ ಬಲೆ ಮೆಸೇಜ್ ಮಾಡಲಿ ಮೆಸೇಜ್ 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 ಮಾಡಿ ಪ್ಲೇ ಮೆಸೇಜ್ ಮೆಸೇಜ್ ಐಡುಡ್ಲಾರ ಅವ್ರಿಗೆ ಬಲೆ ಬಲೆ ಮೆಸೇಜ್ ಮಾಡಲಿ ಯಾರಿದ್ದೀರಾ ಮಾತಾಡಿ ಕಮೆಂಟ್ ಮಾಡಿ ಮಾತಾಡುವ ಕನ್ನಡ ಪಾತ್ರ ಯಾರುಲ್ಲಾರು ಬಲೆ ನಿಕ್ಲೆ ತುಳು 10 ಜನ ಕನ್ನಡ ಮೆಸೇಜ್ ಮಾಡಿ ಪ್ಲೇ ಕನ್ನಡ ಪಾತಿರುವ ಪಾತಿರ್ಲಿ ಮೆಸೇಜ್ ಮಾಡಲಿ ಒರಿಯುಲ್ಲ ರೈಡ್ ಮೆಸೇಜ್ ಮಲ್ಪ್ಲೆ ಕಂಚನ ಲೈಕ್ ಕೊರ್ಪ್ಲೆ ತುಳು ಅರ್ಥ ಆಯ್ತು ಕನ್ನಡ ಮೆಸೇಜ್ ಬರೋಣ ಕನ್ನಡ ಓದ್ ಪಂಪೆಂಕ್ಳು ಕೂ ಏರುಲ್ಲರು ಬಲೆ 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 ಮೆಸೇಜ್ ಮಲ್ಪ್ಲೆ ಮೆಸೇಜ್ ಐಡ್ ಕೊಡ್ಚಿ ಬಲೆ ಪಾತಿರ್ಲಿ ಯಾರಿದ್ದೀರಾ ಮೆಸೇಜ್ ಮಾಡಿ ಏರುಲ್ಲರು ಮೆಸೇಜ್ ಬಾಡ್ಲೆ ಏರುಲ್ಲರು ಮೆಸೇಜ್ ಮನ್ಪ್ಲೆ ಹಾಯ್ ಹೈಡ್ ಏರುಲ್ಲಾರು ಕಮೆಂಟ್ ಮಾಡ್ಲೆ ಪಾತಿರ್ನ ಮಾತ್ರಕ್ಕೇನು ಬೇರಾಗಲಿ ಬರ್ಪೇರು ಪೋಪೇರು ಐಡ್ ಹಿಡ್ದು ಜಾಯಿನ್ ಆಪೇರು ಪೋಪೇರು ಚಂದ ಗೊತ್ತಾಯ್ತು ಏರುಲ್ಲ ರೈಡ್ ಬಲೆ ಬಲೆ ಒರಿ ಉಲ್ಲ ರೈಡ್ ಬಲೆ ಬಲೆ ಮೆಸೇಜ್ ಮನ್ಪ್ಲೆ
ಬಲೆ ಬಲೆ ಮಿಸ್ ಮಲ್ಪಲಿ ಹೊರ ಬರ್ಪೇರು ಲೆಫ್ಟ್ ಹಾಕ್ಪೇರು ಏರೊಂದು ಗೊತ್ತಾವ ನಿಜ್ಜಿ ಬಲೆ ಬೆಲೆ ಮೆಸೇಜ್ ಬಾಡ್ಲಿ ಐಡಿ ಕುಳ್ಳು వచ్చి ಮೆಸೇಜ್ ಮಲ್ಪಲಿ ಮೆಸೇಜ್ ಬಾಡ್ಲಿ ಮೆಸೇಜ್ ಪಾಡ್ಲಿ 2 ಜನ ಉಳ್ಳಾರ ಐಡಿಡು ಬಲೆ ಬಲೆ ಮೆಸೇಜ್ ಅನ್ಪ್ಲಿ ಅವ್ರು ಜಾಯಿನ್ ಆಗ್ತಿರು ಲೆಫ್ಟ್ ಆಗ್ತಿರು ಮೆಸೇಜ್ ಮಲ್ಪ್ಲಿ ಅಂಚನೆ ಲೈಕ್ ಕೊರ್ಪ ಮರಪ್ಪುಚ್ಚಿ ಲೈಕ್ ಕೊರ್ಲಿ ಮೆಸೇಜ್ ಪಾಡ್ಲಿ ಏರು ಉಳ್ಳಾರ ಐಡಿಡು ಅವ್ರು ಉಳ್ಳಾರದ ಐಡಿಡು ಬಲೆ ಬಲೆ ಮೆಸೇಜ್ ಪಾಡ್ಲಿ 2 ಜನ ಉಳ್ಳಾರು ಮೆಸೇಜ್ ಮಲ್ಪ್ಲಿ ಏರು ಉಳ್ಳಾರು ಮೆಸೇಜ್ ಬಲೆ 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 ಮೆಸೇಜ್ ಪಾಡ್ಲಿ ಪಾತಿರ್ಲಿ 2 ಜನ ಉಳ್ಳಾರ ಐಡಿಡು ಬಲೆ ಬಲೆ ಅಂಚನೆ ಲೈಕ್ ಕೊರ್ಲಿ ಮೆಸೇಜ್ ಮಾಡಲಿ ಲೈಕ್ಲ ಕೊರ್ಲಿ ಪರಿಹಾರ ದಾದಟ್ಟಿ ತಿಂಡಿ ಅಯ್ಯೋ ಮನೆ ಪೂಜ್ಯತೆ ಚಹಾ ಪರಿಹಾರ ನೀನಲ್ಲ ಮಿಸ್ ಐಡು ಅವರ ಬರ್ಪೇರು ಲೆಫ್ಟ್ ಹೋಗ್ತೀವಿ ಪೋಸ್ಟ್ ಮಾಡಿ ಪೋಸ್ಟ್ 3 ಜನ ಬರ್ತೀರಿ ನಮಸ್ಕಾರ ಕೊಡಿ ಏರುಳ್ಳರು 5 ಜನ ಐಡು ಉಳ್ಳರು ಬಲೆ ಮಿಸ್ ಬಿಡ್ಲಿ ಹೋಯ್ರಾಗ ಲೆಫ್ಟ್ ಆಯ್ತು ಜಾಯಿನ್ ಆಗ್ತಿರು ಲೆಫ್ಟ್ ಆಗ್ತಿರು ಜಾಯಿನ್ ಆಗ್ತಿರು ಲೆಫ್ಟ್ ಆಗ್ತಿರು ಮೆಸೇಜ್ ಪಾಡ್ಲಿ ಅವ್ರಿ ಉಳ್ಳ ರೈಡ್ ಮೆಸೇಜ್ ಪಾಡ್ಲಿ ಜಾಯಿನ್ ಆಪರ್ ಲೆಫ್ಟ್ ಆಪರ್ ಮೆಸೇಜ್ ಪಾಡ್ಲಿ ಪಾತಿರ್ಗ ಚಾಪರ್ಯಾರ ಏನ ತಿಂಡಿ ಎಂಚುಂಡು ಬರ್ಸ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲಿ ಐಡಿ ಡೋರಿ ಉಳ್ಳಾರತ ಲೆಫ್ಟ್ ಓರಿ ಉಳ್ಳರ ತೈಡಿಡು ಮಿಸ್ ಮಲ್ಪ್ಲಿ ಬಲೆ ಬಲೆ ಪಾತಿರ್ಗ ಮಿಸ್ ಬಾಡಿಯರ್ ಮಾತ್ರ ಗೊತ್ತಪ್ಪ ನಿಂಗೆ ಜನ ಗೊತ್ತಪ್ಪ ಜೈಡಿಡು ಉಳ್ಳರ ತೀರು ಮಿಸ್ ಬಾಡ ನಿಜ್ಜರಾಗಿ ಮೆಸೇಜ್ ಪಾಡ್ಲಿ ಓರಿ ಐಡಿಡು ಉಳ್ಳರು ದೀಪು ಲೈಫ್ ಸ್ಟೈಲ್ ಹಾಯ್ ಹಾಯ್ ಸಿಸ್ಟರ್ ಪನಂದಲೇ ತುಲಾ ಹಾಯ್ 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 ಅಕ್ಕ ಎಂಚ
ಮುಂಚೆಲ್ಲರು ಟಿಫಿನ್ ಆಯ್ತಾ? ಟಿಫಿನ್ ಆಯಿತು. ನಿಮ್ದಾಯ್ತಾ? ಏನು ತಿಂಡಿ? ಮಳೆ ಉಂಟಲ್ಲಿ? ವೆಲ್ಕಮ್ ದೀಪು ಲೈಫ್ ಸ್ಟೈಲ್ ಲೈವ್ಗೆ ಬತ್ನಾಯ್ಕ. ಲೈವ್ಗೆ ಬಂದದ್ದಕ್ಕೆ ತುಳು ಬರುತ್ತಾ ಹಾಕಿನಿ ತುಳು ಬರ್ಪುಂಡೇರೇಗ. ಏನೋ ತಿಂಡಿ ದೀಪು ಅವರೇ? ಲೆಫ್ಟ್ ಯಾರಲ್ಲ ಲೈಕ್ ಹೋಗಿ ದೀಪು ಅವ್ರು ಎಲ್ಲದ್ರಿ? ಮಾತಾಡಿ, ಕಮೆಂಟ್ ಮಾಡಿ. ಓ ಅಕ್ಕ ಎಲ್ಲೋದ್ರಿ? ಓ ಅಕ್ಕ ಎಲ್ಲೋದ್ರಿ? ಮಾತಾಡಿ. ಲೆಫ್ಟ್ ಏರ್ ಕೂಡ ಲೈಕ್ ಹಾಯ್, ಯಾರಿದ್ದೀರಿ? ಕಮೆಂಟ್ ಮಾಡಿ, ಮಾತಾಡಿ. ಹಾಯ್, ಮಾತಾಡಿ, ಯಾರಿದ್ದೀರಾ? ಕಮೆಂಟ್ ಮಾಡಿ. ಐಡುಳ್ಳೇರು ಬಲೆ ಪಾತಿಯರ್ಗ ದೀಪಾ ಅವ್ರು ಎಲ್ಲೋದ್ರಿ? ಇದ್ದೀರಾ? ಇದ್ರೆ ಮೆಸೇಜ್ ಹಾಕಿ ಅಕ್ಕ. ಮಾತಾಡಿ. ಕನ್ನಡ ಕೂಡ ಬರುತ್ತೆ, ತುಳು ಕೂಡ ಬರುತ್ತೆ ನಮ್ಗೆ ಮಾತಾಡ್ಲಿಕ್ಕೆ. ಲೆಫ್ಟ್ ಯಾರು ಏರು ಗೊತ್ತಿಲ್ಲ. ಉಳ್ಳಗ್ಗೆ ಅವು ಒಂದು ಪೆತ್ತ ಮಂಟೆ ಬಣ್ಣಿ ಉರುವೆಲ್ದ ಬಿತ್ತನ್ ಗಿಡಿಯಲ್ಲಿ ಉರುವೆಲ್ದ ಮಂಟೆ ಬಣ್ಣಿ ಪಾತಿರ್ಲಿ ಏರುಳ್ಳ ರೈಡರ್ ഒരു ഉള്ളരത്തെ ಐಡು ಪಾತಿರ್ಗ ಮೆಸೇಜ್ ಮಾಡ್ಲಿ ಟಪ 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 ಮೆಸೇಜ್ ಅಂಚನ್ ಲೈಕ್ ಕೊರ್ಜನ ಒಂದು ಲೈಕ್ ಕೊರ್ಲಿ ಬರ್ತೆ ಮೆಸೇಜ್ ಮಲ್ಪಲಿ ಏರುಲ್ಲ ರೈಡ್ ஒரு ಐಡ್ ಬರ್ ಲೆಫ್ಟ್ ಅಪ್ಪರ್ ಬರ್ಪರ್ ಮೆಸೇಜ್ ಪಡ್ಲಿ ಪಾತೆರ್ಗ ನಿಕ್ ನೋಡು ಬರ್ಸೋಣ ಈಗ ನೋಡು ಮಸ್ತ್ ಬರ್ಸೋಲುಂಡು ಪಾತಿರ್ಲಿ ಈ ಅಪ್ಪು ಬತ್ತೀಯಾ ಏಯ್ ಅಪ್ಪು ಬತ್ತಿ
ಏರುಲ್ಲರು ಐಡು ಪಾತಿರ್ಗ ಬಲೆ ಬಲೆ ಮೆಸ್ಸೆ ಮಲ್ಪ ಅಂಚನೆ ಪಾತಿರ್ಗ ಕನ್ನಡ ಎಲ್ಲ ಪಾತಿರುವ ಕನ್ನಡಕ್ಕೆ ಮೆಸ್ಸೆ ಮಲ್ಪಲೆ ಕನ್ನಡ ಎಲ್ಲ ಪಾತಿರುವ ಒರಿಯರ ಐಡು ಉಳ್ಳೇರು ಬರೋಂದಿಚ್ಚೆ ಪೂರ ಏರ ಬರ್ಪೇರು ಐಡು ಬೊಕ್ಕ ಮೆಸ್ಸೆ ಪಾಡೊಂದು ಇಜ್ಜೆರು ಬಲ್ಲೆ ಬಲ್ಲೆ ಲೆತ್ತೋಂದುಲ್ಲ ಅಕಡೆ ಬರೋಂದು ಇಜ್ಜೆರು ಬನ್ನಿ ಅಪ್ಪ ಮಾತಾಡುವ ಓದು ಒರೇ ರೈಡ್ ಬಲ್ಲಿ ಪಾತಿರ್ಗ ಬಲೆ ಪಾತಿರ್ಲೆ ಕಮೆಂಟ್ ಪಾಡ್ಲೆ ಬೇಗ ಪಾತಿರ್ಲೆ ವರ್ಷ ಆರ್ಪುಂಡು ಎರಡು ಜನ ಬರ್ತೀರ ಐದು ಪಾತಿರ್ಲಾರ ಹಲೋ ಪಾತಿರ್ಲೆ ಏರುಲ್ಲಾರು ಕಮೆಂಟ್ ಪಾಡ್ಲೆ ಲೈಕ್ ಮಲ್ಪ್ಲೆ ಎರಡು ಜನ ಉಳ್ಳಾರು ಐಡು ಬರ್ಪಾರು ಪೋಪಾರು ಪಾತಿರ್ಲಿ ತುಳು ಅರ್ಥ ಆಯ್ತು ಕನ್ನಡ ಮೆಸೇಜ್ ಕನ್ನಡ ಪಂಚಾಯತ್ ಹಲೋ ಮಾತಾಡಿ ಯಾರಿದ್ದೀರಾ ಕಮೆಂಟ್ ಮಾಡಿ రెండు ಜನ ಐಡಿ ಉಳ್ಳಾರತಿ ಬಲೆ ಪಾತಿರ್ಗ ಅಂಚನೆ ಒಂದು ಲೈಕ್ ಕೊರ್ಪ ಮರಪ್ಪುಜಿ ಲೈಕ್ಲು ಕೊರ್ಲಿ ಲೈಕ್ ಕೊಡಿ ಮಾತಾಡಿ ಅವ್ರು ಲೆಫ್ಟ್ ಯಾರು ಅವ್ರು ಇಲ್ಲೇರು ಮಾತಾಡಿ ಮಾತಾಡಿ ಫ್ರೆಂಡ್ಸ್ ಹಾಯ್ ಫ್ರೆಂಡ್ಸ್ ಮಾತಾಡಿ ಇಂಚುಲರು ಮಾತಾಡಿ ಏರು ಉಳ್ಳಾರು ಪಾತಿರ್ಲಿ ಲೆಫ್ಟ್ ಏರ್ ಹಾಕಲ್ಲ ಲೆಫ್ಟ್ ಹಾಕ್ತಿರ್ಲಿ ಬೇರೆ ಬರ್ತೀರಿ ಐದು ಊರಿ ಉಳ್ಳಾರು ಐದು ಉಳ್ಳಾರು ಪಾತಿರ್ಲಿ ಪಾತಿರ್ಗ ಅಂಚನೆ ಚಾಪರಿಗಿರ ಏನ ತಿಂಡಿ ಎಂಚುಂಡು ನಿಕ್ಲು ಬರ್ಸ ಪಟ ಪಟ ಮೆಸೇಜ್ ಮಲ್ಪ್ಲಿ ಕಮೆಂಟ್ ಮಾಡಲಿ ಪಾತಿರ್ಲಿ ಈಗ ಬೊಬ್ಬಿ ಬಿಡ್ಲಕ್ಕ ನಾನು ಕಮೆಂಟ್ ಮಾಡೋದು ನಿಜ ಅಂದಿ ಹೊರಡು ಬರ್ರ ಕನಿಜ್ಜಿ ಪಾತಿರ್ಲಿ ಏರೋ ಐದು ಉಳ್ಳಾರು ಕಮೆಂಟ್ ಮಲ್ಪ್ಲಿ ಕಮೆಂಟ್ ಪಾಡ್ಲಿ ಕಮೆಂಟ್ ಮಾಡಿ ಮಾತಾಡಿ ಹಲೋ ಏರುಲ್ಲಾರು ಎಂಕ್ಲೆ ಕನ್ನಡ ಬರ್ತಾರೆ ಪಾತಿರ್ಲೆ ಕನ್ನಡ ಮೆಸೇಜ್ ಅಂದ್ರೆ ಕನ್ನಡ ಪಾತಿರುವ ಐದು ಉಳ್ಳಾರು ಪಾತಿರಿ ಐದು ಡೋರಿ ಇರ್ಲಾರತ್ತೆ ಪಾತಿರ್ಲಿ ಏರುಲ್ಲಾರು ಪಾತಿರ್ಲೆ నీకు లైవ్ జాయిన్ అప్పారు పాతేరు జరు పాతేరున మాత్ర గుర్తాపును పాతేరి మస్తు పడుతుంటే ఇప్పారు లైవ్ మిస్ పడు నిజ ಕೀರ್ತಿ ಬಿ ಹಾಯ್ ಗುಡ್ ಮಾರ್ನಿಂಗ್ ಕೀರ್ತಿ ಅಕ್ಕ ಎಂಚಲರು ಸಂಚಲ್ಲಾರು ಚಾಪರಿಯರ ದಾದಾ ತಿಂಡಿ బస్సు ఉండే నిక్లోరుడు
ಎಂಕ್ಳೋಡು ಭಯಂಕರ ಬಸ್ಸೆ ಇಂಚಿ ಓ ದಾದಿ ದಾದಿ ಲೈಕ್ ಮಲ್ಪ್ಲೆ ಕೀರ್ತಿ ಅಕ್ಕ. ಲೈಕ್ ಕೊರ್ಲಕ್ಕವೇ ಕೀರ್ತಿ ಅಕ್ಕನ ಬ್ರದರ ಗೊತ್ತಜ್ಜಿ. ಚಾನಲ್ ಮೇಡಮ್ ಫೋಟೋ ಲೈಕ್ ಕೊರ್ಲಕ್ಕವೇ ಲೈಕ್ ಕೊರ್ಲಿ ಚಾ ಪರಿಯಾರೆ ಸೂಪರ್ ಸೂಪರ್ ರೊಟ್ಟೆ ಅಕ್ಕ ನಾವು ದಾದ ರೊಟ್ಟಿ ಏದಾದ ರೊಟ್ಟಿಯ ತಿಂಡಿ ಸೂಪರ್ ರೋಟ್ ಅಕ್ಕ ಡಬಲ್ ಎಂಚಲ್ಲಾರು ಪಾತಿರ್ಲೆ ಮೆಸೇಜ್ ಮಲ್ಪ್ಲೆ ಡಬಲ್ ಟ್ಯಾಕ್ ಮಾಡ್ತಿಲ್ಲ ಲೈಕ್ ಹಾ ರೊಟ್ಟಿ ಗ್ಯಾರೆಗ್ ಲೈಕ್ ಕೊರ್ಲಕ್ಕ ಲೈಕ್ ಕೊರ್ಲವೇ ಒಂಜಿ ಲೈಕ್ ಕೊರ್ಲೇವೆ ಕೀರ್ತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಫೋಟೋ ತಿಂದು ಡಬಲ್ ಟ್ಯಾಕ್ ಮಾಡ್ತೀನಿ ಬಕ ಬರ್ಸಂಡೆ ಅಂಚಿ ನಿಖಿಲಂಚಿ ಎಂಚಿ ಫುಲ್ ಬರ್ಸನೆ ಊರು ಲಕ್ಕ ಇರ್ನ ಇಲ್ಲರೇ ಏನು ಊರೋಲು ಅಕ್ಕ ಇಲ್ಲರೇ ಅಕ್ಕ ಉಲ್ಲರೇ ಹಾ ನೀವು ಕನ್ನಡವಾ? ಓಹೋ ಯಾವ ಊರ ಅಕ್ಕ ನಿಮ್ದು? ಮಡಿಕೇರಿ. ಓ ನೀವು ಮಡಿಕೇರಿ ಅವರಕ್ಕ? ನಿಮಗೆ ತುಳು ಬರುದಿಲ್ವಲ್ಲ? ಮಡಿಕೇರಿ ಅವರಲ್ಲ, ಕನ್ನಡ ಮಾತಾಡುದಾ? ಅಪ್ಪೋ ಅಕ್ಕ ಕಮೆಂಟ್ ಮಾಡಿ ಮಾತಾಡಿ. ಅಪ್ಪೋ ಯಾರಿದ್ದೀರಾ? ಇಬ್ರು ಇದ್ದೀರಿ ಐಡಿಯಲ್ಲಿ. 2 ಜನ ಐಡಿ ಉಳ್ಳರು ಬಲೆ ಬಲೆ ಪಾತಿರ್ಗ ಮೆಸೇಜ್ ಮಾಡ್ಲಿ ಮೆಸೇಜ್ ಕೀರ್ತಿ ಅವರೇ ಮಾತಾಡಿ ಕಮೆಂಟ್ ಮಾಡಿ. ಹಾ ತುಳು ಬರ್ಪುಂಡೇರೆಗ್ ತುಳು ಪಾತೇರ್ ಬರ ಬರ್ಸೊಂಡೆ ಅಂಚೆ ಕೀರ್ತಿ. ಕೀರ್ತಿ ಅವರೇ ಮಳೆ ಉಂಟಾ ನಿಮ್ಮ ಕಡೆ? ಹೌದಾ? ಮಾಪನೊಂದಲ್ಲೇರು ಕೀರ್ತಿ ಯಾರು ಮೆಗ್ದಿನ್ ಕೊಡ್ತಲ್ಲ ಮಡಿಕೇರಿಗೆ ಎಂಚೆ ಫುಲ್ ಬರ್ಸ. ಏನ ಮೆಗ್ದಿನ್ ಕೊಡ್ತಾನಲ್ಲ ಮಡಿಕೇರಿಗೆ ಅಕ್ಕ. ಪಾತಿರ್ಲಿ 3 ಜನ ಐಡಿ ಇರತ್ತೆ. ಪಾತಿರ್ಲಿ 3 ಜನ ಐಡಿ ಇರತ್ತೆ. 2 ಜನ ಐಡಿ ಇರಲ್ಲ ಬಲೆ ಪಾತಿರ್ಗ. ಹಲೋ ಮಾತಾಡಿ ಕಮೆಂಟ್ ಮಾಡಿ. ಬಾರಿ ಬರ್ಸ ಎಂಕ್ಲೋರಡು ವಿದಾಯ್ ಪಾರ್ನೆಜ್ಜಿ ಅಂಚ ಬರ್ಸ ಬರೋಂದುಂಡು ಮುಲ್ಪ. 2 ಜನ ಐಡಿ ಇರತ್ತೆ ಬಲೆ ಪಾತಿರ್ಗ. ತುಳು ಅರ್ಥ ಆಯ್ತಿಲ್ಲ ಕನ್ನಡ ಮೆಸೇಜ್ ಮಲ್ಪ್ಲಿ ಪಾತಿರ್ಗ ಕನ್ನಡ. ಯಾರಿದ್ದೀರಾ ಬನ್ನಿ ಮಾತಾಡಿ. ಏರುಲ್ಲಾರ್ ಬಲೆ ಕಮೆಂಟ್ ಮಲ್ಪ್ಲೆ ಪಾತೇರ್ಲೆ. ಒರಿಯುಳ್ಳರ್ ಕಮೆಂಟ್ ಹೈಡ್ ಏರುಲ್ಲಾರ್ ಬಲೆ ಪಾತೇರ್ಲೆ ಕಮೆಂಟ್ ಮಾಡ್ಲೆ. ಒರಿಯುಳ್ಳರ್ ಐಡಿಡ್ ಬಲೆ ಪಾತಿರ್ಗ ಮೆಸೇಜ್ ಪಾಡ್ಲಿ. ಕೀರ್ತಿ ಅಕ್ಕ ಪೋಯರೇ ಇಲ್ಲರೇ ಇರು ಕೀರ್ತಿ ಅಕ್ಕ ಹೋಲಾರು ಪಾತೇರ್ಲೆ. ಅಂಚನೆ ಬನ್ನಿ ಇದಕ್ಕೆ 2 ಜನ ಐಡಿ ಇಡಲ್ಲರು ಬಲೆ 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 ಪಾತಿರ್ಗ ಬನ್ನಿ ಮಾತಾಡಿ ಕಮೆಂಟ್ ಮಾಡಿ. ಬಲೆ ಬಲೆ ಚಾಪು ಕೊಡ್ತ ಗಾಳಿ ಬರೋದು ಮಸ್ತ್ ಗಾಳಿ ಬರೋದುಂಡು ಎಂಕ್ಲೋರುಡು ಮಸ್ಸಲ ಬರೋದುಂಡು. ಗಾಳಿ ಬಿಲೆಗಿದ್ದು ಭಾರಿ ಗಾಳಿ ಬರೋದುಂಡು. 2 ಜನ ಐಡಿ ಇರತ್ತೆ ಪಾತಿರ್ಲಿ ಬಲೆ ಬಲೆ ಭಯಂಕರ ಮಸ್ತ್ ಗಾಳಿ ಬರೋದುಂಡು.
నీకు మెసేజ్ ಬಂದು ಒಂತೆ ಕೊಡ್ತಾನಲ್ಲ ಇಟ್ಕೊಡು ನಿಕ್ಲು ಐಡಿಡು ಇಟ್ಕೊಡ್ತು ಬಲೆ ಪಾತಿರ್ಲಿ ಅಯ್ಯೋ ಇತ್ತಲೆ ಎತ್ತಂದಿಲ್ಲ ಬಲೆ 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 ಮೆಸೇಜ್ ಪಾಡ್ಲಿ 2 ಜನ ಐಡಿಡುಳ್ಳಾರು 3 ಜನ ಐಡಿಡುಳ್ಳಾರು ಬಲೆ ಬಲೆ 3 ಜನ 3 ಜನ ಇದ್ದೀರಾ? ಯಾರಿದ್ದೀರಿ? ಮಾತಾಡಿ, ಕಮೆಂಟ್ ಮಾಡಿ. ಅಯ್ಯೋ ದೊಡ್ಡದ ಪಸಾಜಿ ಲೆಫ್ಟ್ ಲೆಫ್ಟ್ ಬಲೆ ಅಯ್ಯೋ ಈತ ಲೆಫ್ಟ್ನ ಗಟ್ಟಲೆ ಮೆಸೇಜ್ ಪಾಡ್ಲಿ ಬಲೆ ಪಾತಿರ್ಲಿ ಯಾರಿದ್ದೀರಾ? ಅವರೆಲ್ಲರೂ ಬಲೆ ಬಲೆ ಹಾ ಕೂಪಣ್ಣ ಬಂದಿದ್ದರು ಏರುಲ್ಲಾರು ಪಾತಿರ್ಲಿ, ಕಮೆಂಟ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ. ನೋಡಿ ಎರವಿಲ್ಲ ರೈಟ್ ಸೂಪರ್ ಅಂತ ಲಿಂಕ್ ಲೈನ್ ಮಾಡ್ತೀನಿ. ఏరున్నారప్ప మిస్ మంత్రి వేరే అట్లా లెఫ్ట్ మంచి పుట్టుంటే ఇచ్చారు ఒక లెఫ్ట్ ಹಾಕಿದ್ರು ಬಲ್ಲಿಸ್ತೀರಾ ಬಾರಿ ಹಾ, ಯಾರಿದ್ದೀರಾ? ಮಾತಾಡಿ. ಏರುಲ್ಲಾರು ಹಲೋ, ಏರುಲ್ಲಾರು ಕಮೆಂಟ್ ಮಾಡ್ಲಿ. ಹೈಡ್ ಏರುಲ್ಲಾರು ಪಾತಿರ್ಲಿ ಬಲೆ ಕಮೆಂಟ್ ಮಾಡ್ಲಿ. ಹಲೋ, ಪಾತಿರ್ಲಿ ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ. ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ. ಕಮೆಂಟ್ ಮಾಡಿ, ಯಾರಿದ್ದೀರಾ? ಮಾತಾಡಿ. ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲಿ. ಎರಡು ಜನ ಇದ್ದೀರಾ? ಮಾತಾಡಿ, ಕಮೆಂಟ್ ಮಾಡಿ. ಏರುಲ್ಲಾರು ಪಾತಿರ್ಲಿ. ಯಾರಿದ್ದೀರಾ? ಮಾತಾಡಿ, ಕಮೆಂಟ್ ಮಾಡಿ.
ಹಲೋ ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ ಪಾತಿರ್ಲೆ ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಐಡಿಡ್ 3 ಜನ ಉಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ ಹಲೋ ಕಮೆಂಟ್ ಮಲ್ಪ್ಲೆ ಏರುಲ್ಲಾರು ಚಾ ಪರಿಯಾರ ಮೂರು ಜನ ಇದ್ದೀರಾ ಮಾತಾಡಿ ಯಾರಿದ್ದೀರಾ ಪಾತಿರ್ಲೆ ಏರುಲ್ಲಾರು ಕಮೆಂಟ್ ಮಾಡಲಿ ಹಲೋ ಪಾತಿರ್ಲೆ ಕಮೆಂಟ್ ಮಾಡಲಿ ಏರುಲ್ಲಾರು ಪಾತಿರ್ಲೆ ಕಮೆಂಟ್ ಮಲ್ಪ್ಲೆ ಏರುಲ್ಲಾರು ಐಡಿಡ್ 2 ಜನ ಉಲ್ಲೇರು ಬಲೆ ಕಮೆಂಟ್ ಮಾಡಲಿ ಪಾತಿರ್ಲೆ ಏರುಲ್ಲಾರು ಲೈಕ್ ಮಲ್ಪ್ಲೆ ಹಲೋ ಮಾತಾಡಿ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಪಾತಿರ್ಲೆ ಏರುಲ್ಲಾರು ಕಮೆಂಟ್ ಮಾಡಲಿ
ಯಾರುಲ್ಲಾರು ಕಮೆಂಟ್ ಮಾಡಲಿ ಪ್ಲೀಸ್ ಪಾತಿರ್ಲಿ. ಯಾರುಲ್ಲಾರು ಕಮೆಂಟ್ ಮಾಡಲಿ ಪಾತಿರ್ಲಿ. ಕಮೆಂಟ್ ಮಾಡಲಿ ಯಾರುಲ್ಲಾರು. ಪಾತಿರ್ಲಿ ಕಮೆಂಟ್ ಮಾಡಲಿ ಯಾರುಲ್ಲಾರು. ಚಾದಿಲ್ಲ ಬಲೆ ಬಲೆ ಚಾ ಉಂಟು, ಬೇಗ ಪಾತಿರ್ಲಿ, ಬೇಗ ಬೇಗ ಲೈಕ್ ಕೊರಿ ಪಾತ್ರೆ ಜರ ಐಡ್ರದ್ದು ಬಲೆ ಪಾತಿರ್ಗ ಚಾ ಬರಕ ಗಂಟೆ ತಂದು ಲೈಕ್ ಕೊರಿ ಎಕಡ್ದನ ಬೈ ಉಡ್ತೆ ಬರ್ಪೇರು ಪೂಪೇರು ಬಿಸಿಬಡು ಜೇರುರ ಒಂದು ಗಂಟೆ ಮಿನಿಮಮ್ ಒಂಜಿ 10 ನಿಮಿಷ ಬೋರ್ಡು ಲೈವ್ ಮೆಸೇಜ್ ಮಾಡ್ತೀನಿ ನಾವು ತಕ್ಷಣ ಬರ್ಪೆ ತಕ್ಷಣ ಪೂಪೇರು ಮೆಸೇಜ್ ಬರ್ಬೋದು. ಬಲೆ ಬಲೆ ಚಾ ಪರ್ಕ ಲೈವ್ ಬಲಿ ಹೂ ಓರುಲ್ಲರು ಗೈಸ್ ಬಲೆ ಗೈಸ್ ಓರುಲ್ಲರು ಬಲೆ ಗೈಸ್ ಪಾತಿರ್ಗ ಸಪೋರ್ಟ್ ಮಲ್ಪ್ಲೆಂಕ್ಲೆಗ್ ಬಲೆ ಬಲೆ ಏರುಲ್ಲರು ಅಲ್ಲ ಏರವರಿ ಬತ್ತೀರು ಮೆಸೇಜ್ ಮಾಡ್ಲಿ
ಏರುಲ್ಲಾರು ಬಲ್ಲೆ ಕಮೆಂಟ್ ಮಾಡ್ಲೆ ಓರಿ ಉಳ್ಳಾರದಿ ಪಾತೆರ್ಲೆ ಪಾತಿರ್ಲೆ ಬಲೆ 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 ಕನ್ನಡಲ ಪಾತಿರ್ಬೋ ತುರುಟ್ಲ ಪಾತಿರ್ಬೇಕು ಈಗ ಪೂರ ಮಂಡೇ ಚಾನ್ಪೋಚಿ ರಪ್ಪ ಮೆಸೆ ಉಂಟ್ಲಿ ಅಗ್ಲಿಗೆ ಇಗ್ಲಿ ತುರುಟು ಪಾತಿರ್ನ ಕನ್ನಡ ಪಾತಿರ್ಜಿ ನೀನು ಬೇರೆ ದೈಕ್ ಬನ್ನಿ ಯಾರಿದ್ದೀರಾ ಬನ್ನಿ ಮಾತಾಡಿ ಕಮೆಂಟ್ ಮಾಡಿ. 2 ಜನ ಐಡಿಡುಲ್ಲರು ಬಲೆ ಅಂಚನೆ ಲೈಕ್ ಕೊರ್ಲಿ ಅಂಚನೆ ಪಾತಿರ್ಲಿ ಮೆಸೇಜ್ ಪಡ್ಲಿ ಪಟ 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 ಅಂದು ಪಟ ಪಟ ಅಂದು ಉತ್ತರ ಕೊರ್ಪನಿ ಈಗ ಲೈವ್ ಜಾಯಿನ್ ಆಯ್ರತ್ತ ಒಂಜಿ ಪಾತಿರ್ಲಿ ಒಂಜಿ ಇಚ್ಚಿನ ಮೆಸೇಜ್ ಪಡ್ಲಿ ಅಂಚನೆ ಲೈಕ್ ಕೊರ್ಪ ಮರ ಕಮೆಂಟ್ ಮಾಡಿ ಮಾತಾಡಿ. ಯಾರಿದ್ದೀರಾ? ತುಳುಟ್ಲ ಪಾತಿ ಇರುವ ಕನ್ನಡ ಮೆಸೇಜ್ ಮಾಡ್ತಾನೆ ಕನ್ನಡಲ ಪಾತಿ ಇರುವ ಮುಖ್ಯಲ್ಲಗಳು ಲೈವ್ ಮೆಸೇಜ್ ಗಡ್ಡೆ ಬರ್ಪುಂಡು ತುಳುಲ ಕನ್ನಡ ಕೋಲ ಬರ್ಪು ಊರ ಬರ್ಪು ಜಂಕ್ಲಿಗೆ ಬಕ ಇಂಗ್ಲೀಷ್ ಊರ ಬಕ ಏನೋ ಇಂಗ್ಲೀಷ್ ಪಾತಿರ ಅವ್ರು ಬರ್ಪು ಜಂಕ್ಲಿಗೆ ಲೆಫ್ಟ್ ಆಯರ್ ಒರಿ ಇಲ್ಲಾರ ಒರಿ ಪಾತಿರ್ಲಿ ಪಾತಿರ್ನ ನಿಕ್ಲ ಪರಿಚಯ ಎಂಕ್ಲೆಗೆ ಅಪ್ಪ ಎಂಕ್ಲ ಪರಿಚಯ ನಿಕ್ಲೆಗೆ ಅಪ್ಪ ಮೆಸೇಜ್ ಬಾಡ್ಜರ್ ನಿಕ್ಲ ಪರಿಚಯ ಇಲ್ಲ ಅಪ್ಪ ಎಂಕ್ಲ ನಿಕ್ಲೆ ಪರಿಚಯ ಇಲ್ಲ ಅಪ್ಪುಜಿ ಮೆಸೇಜ್ ಪಾಂಡತ್ ಒಂಜಿ ಪರಿಚಯ ಅಪ್ಪನು ಪಾತಿರ್ಗ ಬನ್ನಾಗ ಬರೋಡು ನಿಕ್ಲ ಎಲ್ಲ ಇಡ್ದು ಬೆಲೆ ಬೆಲೆ ಚಾ ಕೊರ್ಪ ಒಂಜಿ ಕೊಪ್ಪು ಲೈವ್ ಬರ್ತೀನಿ ಇಬ್ರು ಟಿಪ್ಪಿನ ವ್ಯವಸ್ಥೆ ಉಂಟು ಲೈವ್ ಬರ್ತೀನಿ ಬೇಗ ಬೇಗ ಕಮೆಂಟ್ ಮಾಡಿ. ಯಾರುಲ್ಲಾರು ಕಮೆಂಟ್ ಮಾಡ್ಲೆ ಪಾತಿರ್ಲೆ ಮಾತಾಡಿ. ಯಾರಿದ್ದೀರಾ ಕಮೆಂಟ್ ಮಾಡಿ. ಯಾರಿದ್ದೀರಾ ಮಾತಾಡಿ ಬಲೆ ಪಾತಿರ್ಲೆ ಕಮೆಂಟ್ ಮಾಡ್ಲೆ. 3 ಜನ ಇದ್ದೀರಾ? 3 ಜನ ಅಲ್ಲ ರೇರು ಪಾತಿರ್ಲೆ. ಮಾತಾಡಿ ಕಮೆಂಟ್ ಮಾಡಿ ಲೈಕ್ ಮಾಡಿ ಬಲೆ ಪಾತಿರ್ಲೆ ಕಮೆಂಟ್ ಮಾಡ್ಲೆ ಏರುಲ್ಲಾರು. ఏరులారు 3 మెంబర్స్ లేరు పాతర్లే కమెంట్ పాడలే. ಹಲೋ ಮಾತಾಡಿ. ಯಾರಿದ್ದೀರಾ ಕಮೆಂಟ್ ಮಾಡಿ. 3 ಮೆಂಬರ್ಸ್ ಇದ್ದೀರಾ? ಐಡಲ್ ಇದ್ದೀರಾ? ಬನ್ನಿ ಮಾತಾಡಿ ಕಮೆಂಟ್ ಮಾಡಿ. ಭಲೇ ಪಾತಿರ್ಲೆ ಕಮೆಂಟ್ ಮಲ್ಪ್ಲೆ ಬನ್ನಿ ಮಾತಾಡಿ ಕಮೆಂಟ್ ಮಾಡಿ. ಪಾತಿರ್ಲೆ ಏರುಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಮುಂಜಾನೆ ಅಲ್ಲಾರತ್ತ ಐಡು. ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ. ಪಾತಿರ್ಲೆ ಏರುಲ್ಲಾರು.
పాతేర్లు ఏరున్నారు 2 జనాలు లేరు 5 లేరు పాతేర్లే మెసేజ్ మల్పలే కಮೆಂಟ್ ಮಲ್ಪಲೆ ಓ 3 ಜನ ಹಿಡಿಡ್ಲಾರೆ ಏಕಾಡ್ದಕ್ಕಲೆ ತೊಂದಿಲ್ಲ ಅವರ ಮೆಸೇಜ್ ಬಾಡ್ಲೆ ಮಾರ್ರೆ ಮಾತಾಡಿ ಜನರೇ ಮಾತಾಡಿ. ಯಾರ ಇದ್ದೀರಾ 2 ಜನ ಇದ್ದೀರಾ ಐಡಲ್ಲಿ ಮಾತಾಡಿ ಕಮೆಂಟ್ ಮಾಡಿ. ಮಾತಾಡಿ ಯಾರಿದ್ದೀರಾ ಕಮೆಂಟ್ ಮಾಡಿ. ಮಾತಾಡಿ ಯಾರಿದ್ದೀರಾ.
ಏರುಲ್ಲಾರು ಪಾತೆರ್ಲೆ ಯಾರಿದ್ದೀರಾ ಮಾತಾಡಿ, ಕಮೆಂಟ್ ಮಾಡಿ. ಕಮೆಂಟ್ ಮಾಡ್ಪ್ಲೆ ಪಾತೆರ್ಲೆ ಏರುಲ್ಲಾರು. ಏನಲ್ಲ ಏನು ಬಾ ಕೇಂದ್ರಲ್ಲ ಬರಲಿ ಇಲ್ಲ ಜನ ಏನಪ್ಪ ನಮ್ಮ ಲೈವ್ ಜನ ಇರ್ತಾರೆ ಬರ್ಬೇಕು ಅದಾ itu benar betul dia bukan bilang ಬೇರೆಲ್ಲರು ಕಮೆಂಟ್ ಮಾಡ್ಲೆ ಪಾಟೇರ್ಲೆ ಒಂಜೇರು ಉಂಡು ಬರ್ಪುಂಡು ಲೆಫ್ಟ್ ಆಪ್ನು ಬರ್ಪುಂಡು ಲೆಫ್ಟ್ ಆಪ್ ನಂಚೆ ಆಪ್ನು ನೋಡ್ಪಡ ಬಯಡ ಬಾಯ್ வீட்டில் ಹೆಂಡು ಮಲ್ತೊಂದುಲ್ಲ ಇದೆಗೆ ಲೈವ್ ಜನ ಇಚ್ಚಿರು